ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರು ಮಾತೆರ್ಲ ಇನಿ ದಾಲೆಜ್ಜಿ ಇತ್ತೆ ಬತ್ತಿನಯಾನು ಬೇಲೆಡ್ದು. ಸೊ ದಾದನ ಲಾಗ್ ಮನ್ಪುಗ ಅಂದಾಂಡ್ ವಿಷಯ ದಾದ ಪಂಡ ಎನ್ನ ನಾಯಿ ತೋಜುಜಿ ಮೂಜಿ ದಿನಾಂಡ್ ಪೋತಿನವು ಬೈದುಜಿ ಅಂಚ ದಾದಂದು ಗೊತ್ತುಜಿ ವಿಷಯ ಬರುವ ದಾದನ ಅಂದ್ ತೂನಗ ಬರ್ಪುಂಡು ಅಂದ್ಲಾಪುಂಡು ಇತ್ತೆ ಬರ್ಪೆ ಅಂದ್ಲಾಪುಂಡು ಅಂಡ ಬೈದುಜಿ ಮೂಜಿ ದಿನಾಂಡ್ ಅಂಚಾದ್ ದಾದಾಂಡ ಡೌಟ್ ಉಂದಾಪುಂಡು. ಬೊಕ ನೆಟೆ ಚಿರತೆ ಉಂಡುಗೆ ಎಂಕಲ್ನ ನೆತ್ತೋಡಿ ಸೈಡ್ ಎಂಕಲ್ನ ಆ ಸೈಡ್ ಅಂಚಾದ್ ಚಿರತೆ ಕೆಲವು ನಾಯಿಲೆನ್ ಪತುದುಂಡು ಪನ್ಪೆರ್ ಅಂಚ ಎಂಕಲ್ನ ನಾಯಿಲ್ನ ಪತುದುಂಡ ದಾದನ ಅಂದ್ ಗೊತ್ತುಜ್ಜಿ. ಸೊ ನಾಯಿನೇ ಎನ್ನುಂಡು ಬನ್ನಗಲ ಯಾನ್ ಬೇರೆಡ್ದ್ ಬನ್ನಗ ಪೂರ ಬುಡ್ರೆ ನಲ್ತೊಂದಿತ್ತೆ ಬೊಕ್ಕ ಬೈಯಾಡ್ಲ ನುಪ್ಪು ಪಾಡ್ನಗ ಪಂಡ ಯಾನ್ ಬತ್ತುದು ಏರ್ಡ ಪಾತೆರ್ ಚಿಂಡಲ ನಾಯಿಡ ಪುಚ್ಚೆಟ ಪಾತೆರ್ವೆ ಅಂಚ ದಾದ ಮನ್ಪು ತೇಮೆ ಅಂತುಲೆ ಗ್ಯಾಸ್ದ ಮಿತ್ ದೂರಂಬಿ ಮೀನುಂಡು ಬಯ್ಯದ ಕಜಿಪ್ಪುಗು ಮೀನು ಕರೆಂಟ್ ಇಜ್ಜಾಂಡ್ ಕಡೆಯರೆ ಅಂಚ ರಡ್ಡ್ ಮೀನು ಕೈಪುನೊಂದುಲ್ಲ ಬೊಕ ಎಲ್ಲೆ ಕಜಿಪ್ ಮನ್ಪುನೊಂದು. ಅಂಚನೆ ಒಂಜಿ ಗುಡ್ ನ್ಯೂಸ್ಲ ಉಂಡು, ನಾಯಿ ಇಜ್ಜಿಂದ್ ಬೇಜಾರ್ಲ ಆಪುಂಡು ದಾದ ಮನ್ಪುನು ಪನ್ನೆ ಅವುತ ತಾಯಿ ಮನಗ ಪೋಪ ಪಂಡ್ರೆಲ್ಲ ಆಪುಜಿ ದಾಯೆ ಪಂಡ ಎಂಕ್ ದಾದನ ಬರ್ಪೆ ಇಂದ್ ಆಪುಂಡು ಇತ್ತೆ ಬೊಕ್ಕ ಬರ್ಪೆ ಇಂದ್ ತೂಕ ದಾದ ಆಪುಂಡು 4 ದಿನಾಂಡತೆ ಅಂಚಾದ್. ಮತ್ತೆ ಮೀನುನು ಕೈಪುವೆ ಯಾನು ಕಜಿಪೊಂತೆ ಉಂಡು ಕಾಂಡೆದ ನನ್ನೆ ಸಜ್ಜಿ ಮಂತ್ ದೀತೆ ಗುಡ್ ನ್ಯೂಸ್ ದಾದಂದ ಪಂಡತೆ ಇತ್ತೆ ತೋಜಾಗುಂಟೆಗ್ ಉಂದು ಫ್ರಿಡ್ಜ್ ಎಂಕಲ್ನ ಇಲ್ಲಡೆ ಫ್ರಿಡ್ಜ್ ಕಂದೆರ್ ಇತ್ತುಜಿ ದಾಲ ದೀತುಜಿ ಇನಿ ಅನ್ನೆ ಮೀನ್ ದೆತ್ತೊಂದೆಗೆ ಅಂಚ ಮೀನುನ ಒಂಜಿ ದಿಯರುಂಡು. ಮೀನು ನೆಟ್ಟಲ ದೀತೆ ಬೂತಾಯಿ ಉಂಡು, ಬೂತಾಯಿ ಕೈತಂಡ ಬಾತ್ ಜನ ಫೇವ್ರೇಟ್ ಮೀನು ಕೋರೆಗ್ಲ ಎಂಕ್ ಮೀನ್ ಇಷ್ಟ. ಒಂದು ಫ್ರಿಡ್ಜ್ ಸೆಕೆಂಡ್ ಹ್ಯಾಂಡ್ಗೆ ಎಂಕ್ಲೆಗ್ ಅವು ಸೆಕೆಂಡ್ ಹ್ಯಾಂಡ್ಲ ಶೋಕುಂಡು ನೆಟ್ಟ್ ಪೂರ ದೀದ್ ಮಂದಾನಿಲ ಟಚ್ ಮನ್ಪೊಲಿ ಮೀನು ಪೂರ. ಇಂಚ ಕಟ್ಸ್ ಪಾಡ್ಯೆ ಮೀನುಗ್ ಈತ್ ಮೀನುನು ಫ್ರೈ ಮನ್ಪುನಿತ್ತೆ ಬೊಕ್ಕ ದೀಪುನು ನೆಟ್ಟೆಲ್ಲ ಎಂಕಲ್ಲಲ್ಲಿ ಒಂದು ಪ್ಯಾಕೆಟ್ ಪೊಡಿ ಯೂಸ್ ಮನ್ಪುನು ಒಂಜಿ ಉಂಡು ದುಂಬುದ ಒಂತೆ ಬೊಕ ನಮೈತೆ ಫ್ರೈ ಮನ್ಪುಗ ಮಸಾಲೆ ತಾಗಗ ಕಾಂಡದೊಂತೆ ಕಜಿಪ್ಪುಂಡು. ಅಂಚ ಮೀನ್ ಕೈಪುನ ಒಂದು ಸಾರು, ಒಂದು ತೆತ್ತಿ ಸಾರು, ತೆತ್ತಿ ಖಾಲಿ ಆತುಂಡು ಖಾಲಿ ಸಾರುಂಡು. ಸಾರ್ಲ ಮೀನು ಫ್ರೈಲ ಶೋಕಪ್ಪುಂಡು. ಗಂಟೆ 2 ಮಾಂಡ್ ಎಕಡ್ ಮುರೊಂದಿತ್ತೆ ಮೀನ್ ಕೈಪುಗ. ರೆಡಿ ಆಂಡ್ ಫಿಶ್ ನನ್ನ ಒಂಟಿನ ಶೋಕಬೇಕು.
ಬಾಲೆ ಬೆಳ್ಳಿಯ ಜಕ್ಕೆಲ್ಗುಲಾರೆ ಅದೇ ಮೇ ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಆಜಿಯರ ಒಂದು ಬತ್ತುಂಡು ನಾನು ಟಿಫಿನ್ಗೆ ಕುಡುತ್ತ ಚಟ್ನಿ ಮನ್ಪುಗ ಬಂದೆಂದೆ ಒಂಚ ಕೊಡೋನು ಒಂಚೂರು ಫ್ರೈ ಮನ್ಪುಗ ಅಂದು ಆಜಿ ಗಂಟೆನಲ್ಲಿ ಹಾಕದೆ ಅವು ಆಜಿ ಗಂಟೆನಲ್ಲಿ ಹಾಕದೆ ಆಜಾರ ಎಂಚಾಪುಣಂದು ಗೊತ್ತಾಪ್ಚಿ. ಐಟಂತೆ ಕಲ್ಲದ ಲೆಕ್ಕ ದಾದನ ಮಿಕ್ಸ್ ಉಂಟು ಐನು ದೆತ್ತೊಂದುಲ್ಲ ಕಲ್ಲತ್ತು ಒಂಥರ ಕಲ್ಲದ ಲೆಕ್ಕನೇ ಉಂಡು ತೂಲೆ ನಿಕಲ್ಲ ಕುಡುತ್ತ ಚಟ್ನಿ ಮನ್ಪುನಾಗ ಐಟು ಮಿಶ್ರಣ ಇಪ್ಪುಂಡು. ಎರಡು ಮುಂಚೆ ಬೊಕ್ಕ ಒಂಚೂರು ಪುಳಿ ಬೊಕ್ಕ ಎರಡು ಬೆಳ್ಳುಳ್ಳಿ ಮತ್ತು ಸಾಂಬಾರೆಲ್ಲ ಜೀರ್ದರ್ಲ ಪಾಡ್ಗೆ ಕುಡುತ್ತ ಚಟ್ನಿ ರೆಡಿ ಆಂಡ್ ಒಂಜಿ ಗಡಿ ತಾರಾಯಿ ಬೊಕ್ಕಂತೆ ಉಪ್ಪು ಪಾಡ್ದು ಕಡೆಯಿನಿ ಶೋಕಾಪುಂಡು ಗಂಜಿಗೆ ಶೋಕಾಪು ನಾಯಿ ಬೈದು ಜೇನಿಲ್ಲ ಕಾಂಡೆಲ ಹಾಕದು ತೂಪುನು ಬೈದೆನಂದು ಇಜ್ಜಿ ಬೈದು ಜೇ ತಾಂಡ್ 8-10 ಒಂದು ಬತ್ತುಂಡು ಪಿದಾಡ್ನ ಬಸ್ಕ್ ಡ್ಯೂಟಿಗೆ ಒಂಜ ಬಸ್ಕ್ ಇಜ್ಜಿನ ನೆಟ್ಟವರಿ ಅಣ್ಣೆ ಬರ್ಪೇರು ರಿಕ್ಷೋಡು ಅವ್ರು ನಮ್ಮ ಬೆದ್ರಾಗೆ ರಿಕ್ಷಾ ಪೋಪಿನ ಐಟ್ ಪೋಪಿನಿ ಆಂಡ್ ಈ ಲಾಗುನ ಇಡೆಗೆ ಎಂಡ್ ಮಾಡ್ತೇವೆ. ಬಾಯ್, ಟೇಕ್ ಕೇರ್. ಸಬ್ಸ್ಕ್ರೈಬ್ ಮನ್ಪುಲೆ, ಲೈಕ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಅಜ್ಜನೆ ಶೇರ್ಲ ಮನ್ಪುಲೆ. ಬಾಯ್.